ಎನ್ನರಿ ಮೆಗ್ಗಿ ಆಯೆ ಏಪತ್ತುಂಡಲ ಅತ್ರುವನೇ ಮಲ್ತೊಂದು ಆಯೆ ಮಲ್ತೇನ ಎನ್ನಮ್ಮೆ ಬತ್ತಿ ಎಂಕ ಹಾಕುನು ನಿಕ್ಕ ಬಾಗಿಲೇರ ಸಂಕಡ ನೇ ನಿನ್ನರ್ದಿ ಎಲ್ಲಿ ಆಯ್ತಾರ ಇಂಬಿಯ ವಲ್ಲ ಪೋತು ದಾಲ ಮಲ್ತನಕ್ಕೆ ಯಾನ ಜನ ನನ್ನ ಅಂತಪ್ಪ ಬೇಳೆ ದಕ್ಕಲು ಮಲ್ತನಕ್ಕೆ ಕಡೆಗೆ ದನಿಟ ಬೋದಕ್ಕೆ ನಿನ್ನ ಬೇಳೆ ದಕ್ಕಲ ತೈ ಬನ್ನೋಡ ನಂಚಾನೆ ಎನ್ನ ಅವಸ್ಥೆ ಏರ್ದ ಬಂದ್ಪುನು ಪನ್ನೇರ ಬೊಂಡ ಐಕ್ ಇನಿಯನ್ ನಿಗಂಟ್ ಮಲ್ತದೆ ಎಂಕಾದ ಮೆಗ್ಯಾಗ ಆಕೆರೆ ಆಪು ಐಕ್ ಬೋಡಾದು ಇನಿ ಆಯನ್ ಲೆಪ್ಪೋಡು ಲೆತ್ತದ ಪನ್ಪುಂಡು ಎಂಚೆಂಚ ಅಮ್ಮೇರ್ಗ ಪೋದು ಪನೋಡು ಅನ್ನ ಗೊಂಜಿ ಮದಿಮೆ ಅವಡು ಪನೋಡು ಅಮ್ಮೆ ಅಂತೂ ಒತ್ತೊಂಡು ಒಂಜಿ ವೇಳೆ ಒತ್ತೊಂಡು ನಾನು ಎಂಕ್ ಮದಿಮೆ ಆಪುಂಡೆ ಒಂಜಿ ವೇಳೆ ಒತ್ತೊಂಜಿ ನಾನು ಆಪುಂಡು ಆಯಾಗ ಆಯಾಗ ರಡ್ಡು ಪೆಟ್ಟಾನ್ಲ ಬೂರ್ನತ್ತ ಅಂಚಾದು ಒಂಜ ಆಯಾಗ ಪೆಟ್ಟು ಬೂರೋಡು ಇದ್ದಿನ ಎಂಕ್ ಮದಿಮೆ ಅವಡು ಅಂಚ ನಿಗಂಟ್ ಮಲ್ತದ ಬರ್ತದೆ ಪಾತೆರ ಪುರುಸೊತ್ತು ಜಿಮಿಗೆ ಅಲ್ಲಿ ಲೆಪ್ಪೊಡ್ತೆ ಲೆಪ್ಪುನು ಇಂಚ ತಿರ್ತುಂತದ ಲೆಪ್ಪನೆ ಕೆಂದು ಮಿತ್ತುಂತದ ಲೆಪ್ಪೆ ಕೇನುಜಿ ಕೇನುಜಿ ಇರ್ನೋ ಕೈತ ಉಂಡು ಅಂಚ ಕೇನು ದೂರಜ್ಜ ಇದ್ದಪ್ಪ ತೋರದಾರೆ ಕಡೆ ಕುಳ್ಳುದೇರು ಪೊಲಿಟಿಜಿ ಏನು ಅಂತ ಪೊಲಿಲ್ಲ ಮೆಗ್ಯ ಕಾಂಪರ ಬಲ, ಬಲ, ಬಲ. ಕೆಲವುಡಲ್ಲದಾನೆ ಬಲ್ಲ. ಕೆಲವುಡಲ್ಲದಾನೆ ಬಲ್ಲ. ಓ ತಂಕರಣ್ಣ ಚಳಿಯ ಗುಡ್ಡು ಬಲ್ಲಯ ನಡಯ್ಯ ಆದ ಬಲ್ಲಯ. ఏ తిరుగున తులే ನೀನಾಡ್ದಲಾಕ ಅವು ತಿರುಗುನ್ ಗೊತ್ತುಂಡ ಏ ಬರ್ತೈತಿ ಉಂತೊಂಡ್ರೆ ತೀರನ್ನೇ ತಿರ್ಗಿಂದ ಅದಕ್ಕೆ ఒక ತಿರ್ಕೊಡು. ಎಂಚಿನ ತಿರ್ಗೋಡು? ಮೂಲೆ ತಿರ್ಕೊಡು ನಾಲೈತು ಮೂಲು ಓಲ್ ತಿರ್ಕೊಂಡಲ್ಲ. ಅಂದು ಓಳು ತಿರ್ಗು ನಾನು ವಾಳ್ಕೋಬೋದು ತಿರ್ಗು. ಈ ಲೆತ್ತ ಹಾ. ದಯಲೆತ್ತಿನಿ. ಹಾ. ಎಂಚಿನ ಆವಡು. ಹಾ. ನೀನ್ ದಾನೆ ಮಲ್ಪಡು. ಏನನ್ನು ಕೊಂಡು ವಾಳ್ಕೊ ಕೌಂಪುಬೋದು ನಂದಿಗುಡ್ಡೇರಿ ನಿಕ್ಕದೇ ಕೋಪ. ಮುಖ. ನಿಕ್ಕದೇ ಕೋಪ. ಯಾನು ಲೆತ್ತಿನಂಚ ಯಾನು ನೀನು ನರಮ್ಮನೆ ಲೆಕ್ಕ ಲೆತ್ತಿ ನಂದ. ಅಂದೆ. ನಿನ್ನಂಚಿನ ಮೈಸಾಸುರನ ನಿನ್ನ. ಓ ಪುರಾಣಿ ಆಟೋ ಗೊತ್ತು. ಹಾ ಆಟಾಡ್ಬೋದು. ಮಹೇಶಿ ಬರ್ಪುನಾಡೆ ಮುಟ್ಟ ಮಾತ್ರ ಗೊತ್ತು. ವಾ ಮಹೇಶಿ? ಮೈಸಾಸುರೆ. ಹಾ. ಬರ್ಪುನಾಡೆ ಮುಟ್ಟ ಗೊತ್ತು ಬುಕ್ಕ ಹಿಂಗ ನಿದ್ರೆ ಆಗ್ತದೆ. ಅಂದ. ಬುಕ್ಕ ಅವು ದಾದ ಆತ ನಿಂಗೆ ಹೆಂಗ್ ಆ ಗೊತ್ತು? ಐಕ್ಯ ತುಲ ನಿಖಲ್ ಮೈಸಾಸುರೆ ಬಣ್ಣಗ ಮಾತ್ರ ತೂಪರ್ ಬುಕ್ಕ ಜೆಪ್ಪರಂದೇ ಅಕಲ್ ಮಾತ ನಿಗಂಟು ಮಾಡ್ತೀನಿ. ನನ್ನ ಮಧ್ಯಾಹ್ನಡೆ ಮೈಸಾಸುರೆ ಬರಿಯರೆ. ನನ್ನ ಬೇಗ ಬಂದಿಲ್ಲ ಬೋನ. ಇಲ್ಲಕ್ಕೆ ಬರಜ್ಜಿ. ಹಾ. ಮೂಲೆ ಮೈಸಾಸುರೆ. ಮ. ಬೇಗ ಬೇಗ ಲಾಕದ ಬರ್ರೆ ಪುನಃ. ಹಾ. ಬಡೆ. ಹಾ. ಅಂದು ಏನಂದ ಎತ್ತಿ. ಯಾನ್ ಲೆಪ್ಪನಿಗೆ ಓಡುತ್ತಾ. ನಾನು ಉಣಸಿಡಿತ್ತೆ. ಒಣಸಿರಿ. ಅನ್ನ. ಒಣಸಿರಿ ಪೆರೆಂಜಿನ ಕೆಲೆಂಜಿ ಅಂಬೆ. ಉಣನಿತ್ತೆಗ. ಅಂಚ ಬಾಗ್ಲಿ. ಹಾ. ಈ ಅತ್ತಮೆ. ಹಾ. ಯಾನ ನಿಂಡಕ್ಕೆ ಮಾರೆ. ಹಾ. ಉನ್ಪುನ ತಿನ್ಪುನ ಜೆಪ್ಪುನ ಒಂದು ಬುಡ್ನ ನಮ್ಮ ಜೀವನ ಈತೆಟೆ ಮುಗಿಂಡೆ. ಏನ್ ದಾತ ಕೊಟ್ಟು ಬೇರೆ ದಾತ ಉಂಟು ನಂಗೆ. ನಮ್ಮ ಸಾಧನೆ ಮಲ್ಪಾಡು. ಹೆಂಗಿ ನಾವು ಸಾಧನೆ? ಸಾಧನೆ ಎಂಚಿನ ಅವಕೇನು? ಹಾ. ತೆರಿನಾಕ್ಲು ದಾನ ಬಂಡೇರಿ. ಎಂಜಿನ? ಸಾಧಿಸಿದರೆ ಸುಫಲ ನುಂಗಬಹುದು. ಐದು ಕಂಡೋಗ ಅನ್ನೋದು ಬಾರ. ಸುಫಲ. ಅವು ಅಂಚಾತ್ತೆ ಎಂಚ. ಎಂಚ? ಬುಗೆಂಚ. ಎಂಚ ಅಂತ ಗೊತ್ತಿದ್ದಿನ ಅಂಚತ್ತು ನೆಂಚ ಬಂಡೆ.